ಗೈಸ್, ಅಮ್ಮನಕ್ಲೆ ಇಬ್ರು ಮಿತ್ತು ಬೋರ್ಡ್ಗೆ ಅಲ್ಪ ಮಿತ್ತು ಬೋರ್ಡ್ ನಂಜತ್ತಿ. ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಪದ್ದನೆ ಗೊತ್ತಿದ್ದು ನೆಟ ಬತ್ತದಲ್ಲ ಜಾಲಿ ಪಾತಿರ್ಗಂದು ಎನ್ನಿಯ. ಬಟ್ ಎಂಗಲ್ಲ ಸಣ್ಣ ಬಾಬಾ ವ್ಯಾನ್ ಬುಲ್ತಂದಿಲ್ಲ. ಬೆಲ್ಲ ಬೆಲ್ಲ ಡಬ್ಬಿಯಲ್ಲಿದೆ, ಬೊಂಡ ಬೊಂಡ ತಾರೆಯಲ್ಲಿದೆ. ಇದೆ ಅಲ್ಲ ರಾಜರ್ಲ ಒಂಚೂರು ಪಿದೈ ಪಾರ್ಸಲ್ ಕೊರ್ರೆ ಬಂದು ಪಿದಡಿಯಾ. ಆಕ್ಚುಲಿ ಎನ್ನಾಗತ್ತೆ ಇಜ್ಜಿ ರಾಜರಿಗೆ, ಬಟ್ ಯಾನ್ ಬರ್ಪುನು ಒಂಜಿ ಅದೇ ರಾಜರೇ. ಇದನ್ನ ರಾಜರ ಕೈಗೆ ತಿಕ್ಕುಜರು ಬ್ಲಾಗ್ ಮಾತ. ಆರ್ ಒಡೆ ಆರ್ ಒಡೆ ಮತ್ತು ಪೋಪಿರ ಎಡ ಪಟ್ಟ ಪಿರ ಔಟ್ ಮೆಲ್ಲದಕ್ಕೆ ಏನು ಬರೋಡ ಅಂದ್ ಬರ್ಲಿ ಪಂಡ ರಪ್ಪ ಬಿದಾಡು ಅದ ರಂಜರೆ. ಇನಿ ಒಂಚೂರು ಯಾನ ಬಿಸಿ ಇಜ್ಜಿ ದಯಮಾಡಿ ತೀರುಜಿ. ಅಂದ್. ಅಂಡಲ ಅರೆಗ್ ಪಾರ್ಸಲ್ ಕೊರ್ಪುನಕ್ಲೆ ಕೊರೊಡತೆ. ಕೊರಡ ಅಪ್ಪಣ ಜನ ನಮ್ಮ ಪೋಸ್ಟ್ ಮಾಡ್ಬೇಡ. ಅಪ್ಪಣ ಅಕುಲು ಬೈದೇರಿ ಇಡೆಗ್ ಇಂಚಿ ಪಡುಬಿದ್ರೆ ಅಂಚಿ ಬೈದೇರಿ ಅಂಚ ಅದಾರೆ ಒಂಜಿ. ದಯಮಾಡಿ ಪೋಸ್ಟ್ ಮಾಡ್ತಂಡ ಕೂಡ ಒಂಜಿ ರಡ್ಡ್ ದಿನ ಕಾಪೊಡದು. ಅಂದ್ ಅಂದ್. ಐಡ್ದು ನಮ್ಮ ಕೊನದು ಕೊರ್ರೆ ಚಾನ್ಸ್ ಉಪ್ಪುನಾಗ ಕೊರಂಡ ಅಕ್ಲೆಗ್ ಒಂಚೂರು ಹೆಲ್ಪ್ ಆಪುಂಡು, ಒಂಜಿ ರಡ್ಡ್ ದಿನ ಬೇಗ ದಿಕ್ಕುನದು. ಮುಟ್ಟೋಡಿ ತಿನ್ನಕ್ಕೆ ಎಂಕ್ಲು ಆಯ್ನಾತ್ ಒಂಜಿ ಪಡುಬಿದ್ರಿ ಕಾಪು. ಪಡುಬಿದ್ರಿ ಇಂದ ಒಂಜಿ 15 ಕಿಲೋಮೀಟರ್ ರೇಂಜ್ ಇತ್ತಿನಕ್ಲೆ ಹೆಚ್ಚಿನಕ್ಲೆ, ಮುಲ್ಕಿಗ್ ಒಂಜಿ 10 ಕಿಲೋಮೀಟರ್ ರೇಂಜ್ ಇತ್ತಿನಕ್ಲೆ ಕನ್ಫರ್ಮ್ ಕೊರ್ಪ. ಅಂದ ಅಂದ. ಮುಲ್ಕಿಗ್ ಇಜಿಂಡ ಈ ಸೈಡ್ ನಮ್ಮ ಈ ಪಲಿಮಾರು ಸೈಡ್ ಹಿಡ್ದು ಒಂಜಿ 5 10 ಕಿಲೋಮೀಟರ್ ಮುಟ್ಟ ಮುಟ್ಟ ಇತ್ತಿನಕ್ಲೆಗ್ ಆಲ್ಮೋಸ್ಟ್ ಕನ್ಫ್ ಕೊರ್ಪ. ಕಿನ್ನಿಗೋಳಿ ಈ ರೇಂಜ್ ಇತ್ತಿನಕ್ಲೆ ಗೊತ್ತಾವ ಪನ್ನಾಗೈತೆ ಸಾಧಾರಣ. ಅಂದ. ಅಕ್ಲೆ ಕನತ್ ಕೊರ್ಪ ಎಂಕ್ಲೆ ಎಂತ ಅಂಡ್ಲ. ಸೊ ಅಂಚ ಪೋಸ್ಟ್ ದ ಬೇಲೆ ಆರು ಗೈಸ್, ಪ್ಯಾಕಿಂಗ್ ದ ಬೇಲೆ ಆತಿಜೆನ್ನ. ಅವೇ 2-3 ದಿನ ಡಿಲೇ ಅಂಡ್ ವೀಡಿಯೋಸ್. ಹುಷಾರು ಬಂದ ಪೂರ ಮಾತ್ರ ಎಲ್ಲ ಸ್ಪ್ರೆಡ್ ಆನ್ ಪೋಯಿನರ್ದವರ ಆಯ್ಚಿ ಅದೇ ರಾಜರೇ. ತೀವಾರ. ಅಂಚ ಪೋಯಿನ ಮತ್ತೆ ಸೀದಾ ಪಡುಬಿದ್ರಿ ಅದು ಬೊಕ್ಕ ವೆಂಕಟರಮಣಕ್ಕೆಲ್ಲ ಉಂಡು. ಬೇರೆ ದುನ್ನೆ ಆತೇರ ಒಂದು ಬೈಕ್ ಬಿಕ್ಕು ಸ್ಕೂಟರ್. ಅಂದ ತೋರಾತನ ಗೈಸ್, ಪಾಡ್ಲಿ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಎಂಚಾತೆ ತೋರಾತನ ಸಪರಾತನ ಅದೇ ಅಂಚ. ಸರಿ ಪೋಯಿನ ಮತ್ತೆ ಸೀದಾ ಪಡುಬಿದ್ರಿ ಪೋದು ಆ ಪಾರ್ಸೆಲ್ ಜರೆಗ್ ಮುಟ್ಟಾಗ. ಗೈಸ್, ಎಂಗುಲ್ ಬತ್ತ ಪಾರ್ಸೆಲ್ ಕೊರ್ರೆ ಪಡುಬಿದ್ರಿಗೆ. ನಾಡೊಂದು ನಾಡೊಂದು ಬತ್ತ ಇಂಚ ರಾಜರ್ ಬೈದರಿಗೆ ಎಡೆಗ್. ಹೆಂಗ್ ಗೊತ್ತುಂಡವು? ಅಂದ್ ಮಾರೆ, ಹೆಂಗ್ ಗೊತ್ತಿಜ್ಜಾಂಡಿ ಈಡೆಗ್ ಮುರಡು ಮೂಸತ್ತ ಗಂಧ. ಬೀಲದಲ್ಲ ಇನಿ ಬೈದಾರಂದು. ಹೆಂಗ್ ಗೊತ್ತುಜ್ಜೆ ಯಾನ್ ಬರ್ಪುಜ ರಾಜರ್ ನೊಟ್ಟುಗು ಅತ್ತೆ ರಾಜರೇ. ಸೊ ಬರ್ಪೇರಿತ್ತೆ ಪಿದೈ. ಸೊ ಕೊರ್ಕಾರಿಗೆ ಫೈನಲಿ ಕೊಡ್ದಾಂಡು ಪಾರ್ಸೆಲ್. ನನ್ನ ಒಂಜಿ ಪಾರ್ಸೆಲ್ ಉಂಟು ವೆಂಕಟರಮಣದ, ಅವೆಲ್ಲ ಕೊರಡು. ಸೊ ಬೊಕ ಇಲ್ಲ ಕೂದದ್ದು ದಾದ ಬ್ಲಾಗ್ ಮಲ್ಪುನ ಐಕೋಸ್ಕರ ರಾಜರ್ನೊಟ್ಟಿಗೆ ಇಂಚನೆ ತಿರ್ಗುನಿ ಅದೇ ಅಂಚ. ಗೈಸ್, ಎಂಗ್ಲೆ ದೊಂಬುಡು ತಿರ್ಗ ತಿರ್ಗದು ಸಾಕಂಡೆ. ಹಾಯ್ ಒಂಜಿ ಬ್ರಿಡ್ಜ್ ದಡೆ ಬತ್ತುಲೆ. ಯಾನ್ ಈತ್ ಸತಿ ಪೋಪೆ ಈ ಬ್ರಿಡ್ಜ್ ದೈಟೆ, ಬಟ್ ನೆಟೆ ಉಂತುದು ವ್ಯೂ ಮಾತ್ರ. ಅಂದ್, ಉಂತುದು ಪೂರ ಪಾತೆರ್ನ ಪೂರ ಬಾರಿ ಕಮ್ಮಿ. ಬೋಟಿಂಗ್ ಪೂರ ಉಂಡುಗೆ. ಅದೇ ನಾ ಹತ್ರ ಬೋಟಿಂಗ್ ಪೋತಿದ್ದೆ ರಾಜರೇ, ಬಾರಿ ಬೋಡಿಗೆ ಪುಕ್ಕೆಲ್ ರಾಜೆ. ಯಾನ್ಕ್ ನೀದರ ಇರ್ಪುಂಡು ಮೇರ್ ಬೂರಿ ಎರಡ ಮರ. ಒಂಜಿ ಬೋಟ್ಲ ತೋಚಿಜ ಮಾತ್ರ. ಬೋಟಿಂಗ್. ಅದಗ ಪೂರ ಅಂದಂದು ಫೋಟೋಸ್ ಪೂರ ದೆತ್ತು ಬಾಡೊಂದು ಇತ್ತೇರು ಬಾಡೊಂದು ಇತ್ತೇರು ಇತ್ತೆ ಬುಡ್ಪು ಜರದ ಅದನ ಗೊತ್ತುಜ್ಜಿ ನೀರ್ಲ. ಕಮ್ಮಿ ಉಂಡತೈತೆ. ನೀರ್ ಕಮ್ಮಿ ಉಂಟು ಅಂದು ಪೂರ ಕಲ್ಲು ಪೂರ ತೋಜೊಂದು ನೇಟೆ. ಅದನ್ನ ಗೊತ್ತುಜ್ಜಿ, ಎಂಕ್ ವಿಷಯ ಗೊತ್ತುಜ್ಜಿ. ಅದು ಪಲಿಮಾರ್ದಾತೆ, ಪಲಿಮಾರ ಬ್ರಿಡ್ಜ್, ಪಲಿಮಾರ್ ಬ್ರಿಡ್ಜ್. ಓ ಒಂದು. ಹಾ ಬಕ ಮಟ್ಟದ ಬ್ರಿಡ್ಜ್. ಮಟ್ಟದ ಬ್ರಿಡ್ಜ್, ಪಲಿಮಾರ್ ಬ್ರಿಡ್ಜ್ ಕೂಡ. ಪಲಿಮಾರ್ ಬ್ರಿಡ್ಜ್ ಅಂಚಿ ಪಲಿಮಾರ್ದ. ಅಂಚ ಒಂದು ಬರಂದ ಬರಂದೆ ಪೂರ ತುಲಿ ಕನ್ಫ್ಯೂಷನ್ ಆಪ್ ಬಾರಿ ಶೋಕದ view. ಪ್ಲೇಸ್. ಫೋಟೋ ಶೂಟ್ ಪೂರ ಮಲ್ಪುನಕ್ಲೆಗ್ ಒಂದು ಬೆಸ್ಟ್. ಬೆಸ್ಟ್ ಪ್ಲೇಸ್. ಎಂಕಲೆ ಪೂರ ಗೊತ್ತಿಜ್ಜಾಣ್ ಮಾರೆ. ಪ್ರೀ ವೆಡ್ಡಿಂಗ್ ಶೂಟ್ ದ ಪೂರ ಫೋಟೋ ಶೂಟ್ ಎಂಕುಲು ಓಲ ಓಲ್ ಮಲ್ದಿನಿ. ಈತ ಸೋಕದ ಪ್ಲೇಸ್ ಇಜ್ಜಿ ಒಂದು ಇತ್ತ ಇಂಚಪ್ಪಗ ಆಯ್ನ. ಒಂದು ಅದೇ. ಇಚ್ಚಿ ನಮ್ಮ ಮದಿಮೆ ಹಿಡ್ದು ದುಂಬೆ ಆತನ. ಆತನ ಬಕ್ಕ ಈರೆಗ್ ಒಂಜಿ ಪಂಡ್ರ ದಾನೆ ಒಂಜಿ ಶೋಕ್ ಶೋಕದ ವೀಡಿಯೋಸ್. ಫೋಟೋಗ್ರಾಫರ್ ನಕ್ಲೆ ಗೊತ್ತಿಜ್ಜಿ ಅಂಕ ದಾನೆ ಗೊತ್ತಾಗು. ಅವು ಅಂದಿಜಿಂದಲ್ಲ ಅಂಚ. ಸೊ ಬತ್ತ. ಅವ್ಲು ಒಂಜಿ ಪ್ಲೇಸ್ ಉಂಡು ಅಲ್ಪ ಪೂರ ಕುಲ್ ಪೂರ ಬಾರಿ ಶೋಕು ವ್ಯೂ. ಪೋಯಾ? ಒಂಜಿ ಆ? ಪೋಯ್ ತೂಕ ನಮ್ಮ ಊರ್ದೇನ್ ನಮ್ಮ ತೋಜ ಇಜ್ಜಿರ ಬೊಕ್ಕ ಎಂಚ ಜೋಜ ನಮ್ಮ ಊರ್ದೇನೆ ನಾವು ಸಾರಿ ಕಟ್ಟು ತಿರ್ಗದು ಜ ಅಂದ. ಗೈಸ್, ಪನ್ಪಿನಿ ನಮ್ಮ ನಮ್ಮ ಊರ್ದನೆ ಕೇತೋ ಪ್ಲೇಸ್ ಉಲ್ಲ ಉಲಾಯ್ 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 ಶೋಕ್ ಶೋಕ್ದ ಅವೇ ನಮ್ಮ ತಿರ್ಗದು ಜ ಅಂದ್. ನಮ್ಮ ಬಾಕಿದೆನ್ನ ಪೊಕ್ಕ ಎಂಚ ತೂಪಿನ್ ಅದೇ ರಜರೆ. ಗೈಸ್, ಏರ್ಲ ನೆರಚಿ ಮಂಡಿ ಹೆಲ್ಮೆಟ್ ಇಜ್ಜಿಂದು. ಸೊ ಮುಲ್ಪನೆ ಮುಟ್ಟನೆ ಉಲಾಯ್ ಸಾಟಿ ಪನ್ಪರ್ನಿ ಬೊಕ್ಕ ಬಣ್ಣಿ ಗೊತ್ತುಂಡು ಎಂಕ್ ಕ್ಯಾರೆಟ್ ಪನ್ಪಿನಿಂದು ಅದೇ ರಜರೆ ಕುಡತೆ తీಯರೆ. ಸೊ ಪೋಯಿ ತೋಜೊಂದುಂಡತೆ ಒಂಜಿ ಕಟ್ಟ ಕಟ್ಟ ಅಂಚ ಪೋಯಿ ಅಡೆ ಪೋಯಿ ಒಂಚು ಸಾಕುಂಡತ ಮಾರೆ. Guys ಬತ್ತ ಅಂಕುಲೇಟೈತೆ ಒಂಥರ ಗೆಸ್ಟ್ ಹೌಸ್ ಲಕ್ಕೊಂಡು ಪಕ್ಕ. ಅವಳು ಓಡಾದ ಪುರ ಉಂಟು. ಓಡೋದನಾ? ಬೋಟಿಂಗ್ ನೆಟನೆ ನಾಂದು ಕೇಂದ್ರ ಮೋಸ್ಟ್ಲಿ ನಮಕ್ ಅವೇ ಬೋಟಿಂಗ್ ಪೂರ ಪೋರಿತ್ತು ನಮ್ಮ ಮುಲ್ಪನೆ ಬತ್ತು ಕೇಂದ್ರ ನಾಂದು ಬೋಟ್ ಉಂಡು ತುಲೆ. ಪೂರ ಉಂಡು ಅವಳು. ಅಂದ್ ರಡ್ಡ್ ಬೋಟ್ ಉಂಡು. ಅವಳೊಂಜಿ ಸೈಡ್ ಉಂಡು. ಓಲು? ಹಾ, ಓ, ಅವು ಆ ಸೈಡ್ ಬರ್ಪಿನಾಗ್ಲೇಗ ಅಂದ್ ಮೋಸ್ಟ್ಲಿ. ನಮ್ಮ ಆ ಸೈಡ್ ಬತ್ತೀನಿ ತೋಕ, ನಾವು ಈ ಸೈಡ್ they ಬತ್ತೀನಿ. ತತ್ತು ನೆಟತ್ತೆ ಒಂದು ಇಂಚು ಉಂಡು, ದಂಡ ದಂಡ ಸೇಮ್ ಅವಳೊಂಜಿ ಉಂಡು ತುಲೆ. ಅದೇ ಓಲುಂಡು ಅವಳು? ಹಾ, ಅವಳು ಕಟ್ಟದಲ್ಲ. ತೂವೊಂದಿತ್ತೆರಡು ಒಂದು ದಾದನ್ ಪನ್ಲೆ ಈ ತೋರ್ಸೋಡು ಇಂಚೆ ಗೊತ್ತು. ಎಂತು ಮಾರೆ, ಯಾನ್ ಈ ಸೈಡ್ ಫಸ್ಟ್ ಬತ್ತೀನಿ ಪಂಡ ಈ ಇಂಚ ಬೈಜ್ಜಿ ಅನ್ ಕಾಲ್ ರೋಡ್ ಡೆ ಬಂಚಿಂಚಿ ಪೋ ಅಂತ ತಂದೆ ಬೈಜ್ಜಿ. ಅದೇ ನೆಟೆ ಪೂರ ಮೀನ್ ಪತ್ತೊಲಿ ಅಂದತೆ. ಮುಲ್ ನೆರಳು ಉಂಡು ಬಲಿ. ಹಾ, ಕುದ್ದೆ ಕುದ್ದಿದಕ್ಲೆ ನೀಪಲ ಚಲ್ಲು ಮಲ್ವರ್ ಬೆಳ್ಳಿ ಬಾಬಾ ತುಲೆ ರಾಜೇರ್ ಉದ್ದ ಅಂದ್ ಪಂದು ಹಿಂಗೆ ಮಕರ್ ಮಂತ್ ಅದೇ ಪತ್ತಲೆ ಇರೆ ಜಂಜಿ ಸ್ಟೇಜ್ ಅತ. ಹ್ಞೂ, ಅದೇ. ವೆಜಿಟೇರಿಯನ್. ಇರ್ ಇರ್, ಹಾಂ ತೂಕ. ಈರ್ನ ಮೈತ್ ಈರ್ನ ಮೈತಿ ದಿನ ಫಂಕ್ಷನ್ ಪೂರ ಪನ್ನಾಗ ವೆಜಿಟೇರಿಯನ್ ಆಪಾರ ಇರು. ಆಪುಜಿ ಗೈಸ್, ನಮಕ್ ಕುಡ್ಲದಕ್ಲೆಗಂತೂ ವೆಜಿಟೇರಿಯನ್ ಅವಲ, ಮೀನ್ ತಿನ್ಪಿನಕ್ಲೆಗಂತೂ ವೆಜಿಟೇರಿಯನ್ ಆಪಿನ. ವೆಜಿಟೇರಿಯನ್ ಅಂತ ಕಂಪ್ಲೀಟ್ ಆರ್ ಆಪುಜಿ. ಕುಲ್ಲ ಬೆಲೆ. ಬಾರಿ ಕಮ್ಮಿ ಮಲ್ಪ. ಮ್ಯಾಂಗ್ಳೂರಿಯನ್ love birds. Love birds ದೊಂಬುಂಡು. Love birds ತುಲೆ, ಮ್ಯಾಂಗ್ಳೂರಿಯನ್ love birds ಒಂಜಿ ಬೋಲ್ಡ್ ಅವಲು. ಮೀನು. ನೀರ್ ನಾಡೊಂದು ಮೀನ್ ಮೀನ್ ತೋ ಅದೇ ರಾಜರ. ಮೀನ್ ತುಲೆ. ಏ ಅಂದು ಮಾರೆ, ಚಪ್ಪುಂಡು ಮೀನು. ಮುಗುಡು ಮುಗುಡು. ಹ್ಮ್ ಹ್ಮ್, ಮುಗುಡುಂಡ. ಮುಗುಡು ಮುಗುಡು. ಅಲ್ಲ ಅಲ್ಲ, ತುಲೆ ತುಲೆ, ಅವು ಫುಲ್ ಒಂಜಿ ಯೂನಿಟ್ ಇಡ್ ಪೋವೊಂದುಂಡು ಅದೇ. ಅಕಲ್ನಲ್ಲ ಒಂಜಿ ಯೂನಿಟ್ ತುಲೆ, ಅಂಚೆ ಇಂಚಿ ಪೂರ ಪೋವೊಂದುಲ್ಲ. ಈ ಪತ್ತದ ಕಜಿಪೋಲ್ ಪುಲಿ ಅನ್ ಅದೇ ನೀರ್ ದಾದ ಒಗ್ಗುರ ಅದ್ಗರೆ ಬಲ್ಲಿ. ಉಗುರಗ್ಗಿನತ್ ಮಾರೆ. ಬಕ. ಈ ಚಾಲಿಕ್ ಉಂದಾತನ ಬಿಮ್ಮ ಪುಡಾದೇ ಬೋತು. ನೆಟಗ ನೆಟ ಪೂರ ಬತ್ತದ ಒಂದು ಪೂರ ಮನ್ಪುಲಿ ಜಜ ಎಕ್ಸಸೈಸ್ ಬೊಕ್ಕ ಇರ್ನ. ಇಲ್ಲ. ಡಿಪ್ಸ್ ಡಿಪ್ಸ್ ಬರದ ಪಲ್ಲ ಬಂಡ ವೆದರ್ ತೂದ ಒಂಜಿ ಖುಷಿಯೇ ಬೇತೆ ಪುಂಡತಿ ನಂಗೆ. ಎಂಕೊಂಜಿ ಅನ್ನ ಬಂಜಿ ತೂದ ಬಂಜಿ. ಇಂಚಿನ ಪುರ ಪನ್ಪಿ. ಓಲ್ ತಿಕ್ಕಂಡ್ ಅವಳು ಚಾನ್ಸ್ ತಿಕ್ಕಂಡ್ ಪನೋಡು ಅವಳು ಅದೇ. ನೀರೆಲ್ಲ ಕೊಡಲ್ಲ, ಇಡ ಮುಟ್ಟ ಬರ್ಪುಣ ಮುತ್ತು ಮುಟ್ಟ ನೀರು. ಬಾರು ಮರಿಯಲ್ಲಾಡು ಬಾರು ಪಂಡ್ರೆ ಅಪ್ಪುಜಿ ಪಂಡ್ರೆ. ಒಂದು ಎಲ್ಲ ಕೂಡ ಆ ಲೆವೆಲ್ ಗೋಲ ಬರ್ಪುಣ. ಹ್ಮ್ ಹ್ಮ್ ಹೌದು, ಪಂಡ್ರೆ ಅಪ್ಪುಜಿ. ಶೇ, ಇತ್ತೊಂಜಿ ಬೋಟ್ ಬಿಡ್ತು ಎಡಲ ಹಾಕಿತ್ತದ ಮಾರೆ. ಒಂದು ದಾಲ ಆತ ಆಳಲ್ಲ ಒಪ್ಪ ಅಂದಂದ ಆಪಣೆ. ಓ, ಒಂದು ಎಂಚಿನ ನೆನದಾರೆ, ಈರ್ನ ತೋಡು ನೆನದಾರೆ ತುದೆ ಮಾರೆ ಅಂದು ಅವು ನೆಲನೆ ತೋಜ್ಜಿ ಮಾರೆ, ಅಲ್ತಿರ್ಬೇಕ ನೆಲ ಅಜ್ಜಿ. ಅಣ್ಣ ಹಿಂಗೆ ಬಾಕಿದ ತುದೆ ಹಿಡ್ದು ಪೂರ ಒಂದು ಬಾರಿ. ಮೇರ್ನ ಪೂರ ಕೇಂದ್ರ ಮಾರೆ. ಎರ್ಲಕ್ಕೆ ಏನು ಬರೋಚ್ ಬಾರೆ ನಾನು ಅದೇ. ಅಂತ ಆತು ಹೊಟ್ಟೆರ ಮಾರೆ. ಅಂತ ಬಂದೆ ಜನರಲ್. ಅಲ್ತಿರ್ಬೇಕ ನೆಲನೆ ಹೆಜ್ಜಿ ಮಾರ, ಈರ್ ಬನ್ಪಾರು. ಅದೇ ತುಲೆ. ಕಲ್ಲಿಡ್ಬೇಕ ನೆಲನೆ ಹೆಜ್ಜಿ. ನೆಲ ಉಂಡು, ನೆಲ ಪಂದೆ ಹೊಡೆ ಬತ್ತುನು. ನೆಲಪ್ಪರ ಅಂಚಿನ ಒಂಜಿ ನಾಲ್ ಸತಿ ಮುರ್ಕೋಲಿ. ಈರೊಂಜಿ ಬಲ್ಲೆಗೆ ನಮ್ಮ ಐತೆ ನೀರು ಮೂರು ಪಚ್ಚೆ ಪಚ್ಚೆ ತೋಜನ. ಎದುರು ಪೋರ್ಚಿ. ಸಾರಿ, ನೆಟ ಪಚ್ಚೆ ಪಚ್ಚೆ ತೋಜನ ಉಂಡು. ಅವು ನೀರು ದಾಯ ಪಚ್ಚೆ ಪಚ್ಚೆ ತೋಜನು ಆನ್ಸರ್. ನೀರ್ ಪಚ್ಚ ಪಚ್ಚದ ಯೋಜನೆ ಉಂಡ. ಅಲ್ಲೇ ಇರಾಗ ತುಕ ಏತ್ತು ಒಂಜಿ ಬರಲ್ ಅಂದ್ ಪಾಮಾಜಿಯೇ ಪತ್ತದೀನಿ. ಮಣ್ಣು ದಡಿಟ್ ಪಾಮಾಜಿ ಬರ ಬತ್ತದ, ಅವು ಗ್ರೀನ್ ಆದ್ ತೋಜುನು ನಂಗೆ. ಆಂಡ ಕಡಲ್ದ ನೀರೆಂಚ ಬ್ಲೂ ತೋಜುನು? ಅಯ್ಯೋ, ಪೂರ right light reflection ಮಾರ್ರೆ. ಬೇರೆ ಸೈನ್ಸ್ ನೇ ಪುಟ್ಟು ಮಲ್ತಿ. ಲೈಟ್ ರಿಫ್ಲೆಕ್ಷನ್ ಎಂಚ ಆಪಿನಪ್ಪ? ಸೂರ್ಯ ಒಂಜಾತೆ ಮೂಲು ಪಚ್ಚೆ ತೋಜುನ. ಪಾಪ ಇಲ್ಲೇ ಜೋಕುಲ್ ಮೇಲೆ ತೂ ಅಂತ ಎರಡು ಎಣ್ಣೆರು ತುದೇಟು ಪಜೆ ಪೊಂದು ಪಚ್ಚ ಪಚ್ಚ ಅಂಚೆನೇ ತೋಜುನು. ಪಾಮಾಜಿ ಬತ್ತದ ಪಚ್ಚೆ ತೋಜುನು. Guys, science related ದಾಲ ಮೇರ್ನ ದಾಲ ಕೇನೊರ್ಚಿ, ಖಾಲಿ ಫುಡ್ ರಿಲೇಟೆಡ್ ಒಂಜಿ ಕೇನ್ಲೆ. ದೊಡ್ಡನ ಕಡ ಪೂರ ಕೇಂದ್ ಕರೆಕ್ಟ್ ಪನ್ಪೇರು. ಈ ನೀರ್ ಪಚ್ಚದಾಯೆ ತುದೆ ಕಡಲ್ ನೀಲಿದಾಗಿಂದು. ಆಂಡ ಯಾನ್ ಟಾಪಿಕ್ ನಾಡ್ನು ಪಾತೆರ್ರೆ ದಲ್ಲ ಜಾಲಿ ಮಲ್ಪರೆ ಟಾಪಿಕ್ ಬೋಡತೆ. ಉದುತ್ತದ ಮೀನ್ದದವು. ಶಾಡಿಯಾನ್ ಶಾಡಿ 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 ಚಟ್ಟನ ಅಂದು ಅದೇ ದಾಲ ತೋಚಿ ಮಾರ್ರೆ. ಈ ನೀರ್ಗ್ ಲಾಗಿದ್ ನಿಜವಾದ ಮೀನು ತೋಚ್ಪೋಡಿ. ಬೊಕಲ್ ಈರೆಲ್ಲ ಆಗ್ಯಡಾವ್ ಏನಂದಿರ್ಪಾರೆ ಗೈಸ್ತಲ್ಲ. ಎಂಗಲ್ಲ ಸಾನ್ ಬಾಬನ ಫೋನ್ ಬತ್ತಂಡು ಇಲ್ಲಾರ್ದು. ಒಂಜಿ ರಡ್ಡ್ ನಿಮಿಷ ಪೋಪಿನಕುಲ್ಲ ಒಂಜಿ ನೆಟ ಒಂಚೂರು ಬತ್ತದಲ್ಲ ಜಾಲಿ ಪಾತಿರ್ಗಂದು ನಿನ್ನಿಯ. ಬಟ್ ಎಂಗಲ್ಲ ಸಣ್ಣ ಬಾಬಾ ವ್ಯಾ ಬುಲ್ತೊಂದಿಲ್ಲ ಅಲ್ಲ, ತೀರಲ್ಲ ತೀರು ಜಲ್ಲೆಗ್ ಶೀತ ಪೂರ ಆತನತೆ ಅಂತ ದಮ್ ಪೂರ ಕಟ್ಟುಂಡು ಅಲ್ಲಿಗೆ ನಲ್ಲ ಸರಿ ಆತಜಿ. ಸೊ ಪೊಯ್ ಪೊಯ್ ಆತರ ಜರ ಪೊಯ್. ಯಾವ ನಮ್ಮ ಇತ್ತ ಒಂಜಿ ಅದಾನ್ ಬೇರೆ ಜರ್ನಿ ಆಂಡಿಡೇಗ್ ಅದೇ. ಬಾರಿ ತುಂಬುಡು ಬಾರಿ ತುಂಬುಡು. ಪೊಯ್ ನಾನು ಪೊಯ್ ಸೀದಾ ಇಲ್ಲ ಪೊಯ್ ಸ್ವಾಮಿ ನೊಟ್ಟುಗು ತುಕ ದಾದಪುರ ಬ್ಲಾಗ್ ಆಪುಂಡು ಅಂತ. ಹಾಯ್ ಗೈಸ್ ಬನ್ನಿ. ಇರ್ದಾನೆ ಬಡ್ ಬಡ್ ಇರ್ದಾನೆ ಬಡ್ ಬತ್ತು ಅಂತಿದ್ದೀನಿ ದಾಶುಗೆ. Appu ಕೊರ್ರೆನಾ? ದಾಯ್ ದಾಯ್ ದಾಶುಗ್ ದಾಯ್ ಅಪ್ಪು ಪನ್ನೆ ನೆರ್ಲೆ ದಾಶು ಆಮುನ್ ಪನ್ನಿ ದಾಶು ಪೋ ಆಮುನ್ ಪೋ ಸಾನು ಪನೊಂದುಲ್ಲ ತನಿಕ್. ಹಾ ಪನ್ನೆ ಪನ್ನಿ ಅಂದು ಪನ್ನಿ ದಾಶು ಆಮುನ್ರೆ ಪನ್ನಿ ದಾಸು ಆಮುನ್ ಹುಡುಗೆ ಮೇ ಆಮುನ್ ಹುಡುಗೆ ಪೋನು ಪೋ ಅಲ್ಲಿ ಅಲ್ಲಿ ಪೋಕ್ರಿ ಮನ್ಪುಂಡು ಪೋಕ್ರಿ ಅದೇ ಶಾನು ಅಪ್ಪು ಕೊರ್ಪುಲ್ ಬನ್ನಿ ದಾಯ್ ಮಪ್ಪುನ ತೆಂಚ ಇರ್ ಜೋರ್ ಮಲ್ಪಲೆ ಆಗ ಆಯ್ ಉನಾಡು ದಶು ಆಮನ್ ಪೂಜಾನ ಪೋಕ್ರಿ ಮಪ್ಪುನ ಶಾನ್ ಉಲ್ಲೇರ್ ಮೂಲು ಶಾನು ಅಪ್ಪ ಕೊರ್ಪೆರತೆ ಸಾನ್ವಿ ಉರೋ ಪನ್ನೆ ದಾಸುಗು ಕೊಂಡಿಡಾತನ್ ಬನ್ನಿ. ಹಾ ಪೋ ಉನ್ನು ಪೋ ಆಯ್ ಕೇರಿ ಮಲ್ಪುನ ಇಜ್ಜಿ ದಸು ಪೋ ಉನ್ನು ಪೋ ಪ್ಲೇಟ್ ಇಡುನು ಪೋ ಪ್ಲೇಟ್ ಇಡುಂಡತ ಸನ್ವಿ ಪನ್ನಿಂದೆ ಈರ್ಪನ್ ಹುಡ್ಗೆ ಸನ್ವಿ ದಾಸುಗ್ ಈರ್ಪನ್ ಹುಡ್ಗೆ ಸನ್ವಿ ಶಾನು ಈರ್ಪನ್ ಹುಡ್ಗೆ ದಾಸುಗು ಪಿಲಿನಲ್ಲಿ ತಂದು ಬಲ್ಲಿಗೆ ಪಿಲಿ. ಹಿಂದೆ ಹಾಂ ಹಾಂ ಡ್ಯಾನ್ಸ್ ಮಪ್ಪುವಾರಾ? ಹಾಂ ಡ್ಯಾನ್ಸ್ ಮಪ್ಪಲೆ ದಂಡ ಟಕ ದಂಡ ಟಕ ದಂಡ ಟಕ. ಹಾಂ ಸೇ ಎಂಚ ಪೂರಿ ನೀರು ತೋಜಲ್ಲಿ. ರೂಪಾಯಿ 1 ರೂಪಾಯಿ 2 ಬಿಸಿ ಬಿಸಿ ಬನ್. ಇರ ಎಕ್ಕದ ಕೊಟ್ಟುಂಡೆ ಒಯ್ಟೆ ಈರ್ನ ಬಂಜಿದುಲೈ ಕಪ್ಪೆ ಬೈದನ್ ಸಾನ್ವಿ ಹೌದಾದಿ ಬಾಯಿ ಪಾಡ್ನಿ ಉಬ್ಬಿಲೆ ಉಬ್ಬಿಲೆ ಉಬ್ಬಿಲೇನೋ ಉಬ್ಬಿಲೆ ಬೇಗ ಏನಂತ ಬುಡ್ಪಿರುತ್ತೆ ಅಮ್ಮ ಅಡ್ಡಿ ಕೊರ್ಪಿರುತ್ತೆ ತೂ ಮಪ್ಪಲೆ ತುಕ ತೂ ಮಪ್ಲೆ ಬರ್ಪುಂಡು ತುಪ್ಪಿದೆ ಆ ಪೋಂಡು good girl good girl ತುಲೆ ಸಾನ್ ಬಾಬಂಜಿ ಕಲ್ಲನ್ ಪೂರಾ ಬಾಯಿಗೆ ಪಾಡ್ನು ಅತ್ತೆ ಸಾನ್ವಿ ನಾ ತುಲೆ ತುಲೆ ಬಲಿಪುನ್ ತುಲೆ ಎಂಗಲ ಶಾನ್ ಬಾಬಾ ಬಲಿಪುನ್ ತುಕ ತುಕ ಪತ್ತಲೆ ಬಾಲೆನ್ ಪತ್ತಲೆ ಪತ್ತಲೆ ಬಾಲೆನ್ ಬಾಲೆನ್ ಪತ್ತಲೆ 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 ಪತ್ತಕ ಪತ್ ಪತ್ ಪತ್. ಗೈಸ್ ನಮ್ಮ ಮಾಮ್ಸ್ ಕಿಚನ್ ದಿನಿ ಮನಾರ ಮರ್ದದ ಒಂಜಿ ಪ್ರಿಪರೇಷನ್ ಆವೊಂದುಂಡು. ಸೊ ಮನಾರ ಮರ್ದಗ ತುಲೆ ಎಂಚಿನಮ್ಮ ಅಂದೊಂದು ಎಂಚಿನ ಮರ್ದ್ ಪಾಡ್ನು ಪೂರ ಸಾಮಾನ್ದ ಒಂಜಿ ಎಣ್ಣೆ ಪಾಡೊಂದುಲ್ಲ ಇರ್ತುಲೆ. ಸೊ ಒಂದು ಎಪ್ಪುನತೆ ಮೇನ್ ಮೇನ್ ಮರ್ದೊಂದು ಅವೇ ಬೊಕ್ಕ ಬಾಕಿದ ಪೂರ ರೆಡಿ ಮಂತ್ ತೇರು ಆಲ್ರೆಡಿ ಒಂದೊಂಜಿ ಲಾಸ್ಟ್ ದಾನ ಅಂದತೆ ಚತುಲೆ. ಗೈಸ್ಲೆ ಬಾಕಿದೆನ್ ಪೂರ ಮುಲ್ಲು ರೆಡಿ ಮಂತ್ ದೀತೇರು. ನನ ಆ ಮರ್ದನ್ ಪಾರ್ದ್ ಬೆಲ್ಲದ ಪಾಕನ್ ಪಾರ್ದ್ ಮಿಕ್ಸ್ ಮಂತನ್ ನಾಂಡ್ ಸತುಲೆ ದಾನ್ ಕೊರಡಾಪುಂಡು. ಸೊ ಮರ್ದದ ಒಂಜಿ ಅಮ್ಮ ಒಂಜಿ ಮಲ್ಪೊಡು ಆಪುಂಡು ಅತೆ ತುಲೆ ಗೈಸ್ ಬೋಡಿತ್ತಂಡ ಪೂರ ರಪ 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 ಅದನ್ ಪೊಡು ರಪ ರಪ ಬೇಲೆ ಆರ್ಡರ್ ಮನ್ಪೊಡು. ನಿಂಕಲ್ಲ ಪೂರ ಖಾಲಿ ಆವಡು ನಿಕಲ್ ಪೂರ ಆರ್ಡರ್ ಮನ್ಪೊಡು. ಸೊ ಮಸ್ತ್ ಜನ ದೆತೊಂದಾರ್ product please comment box ಒಂಜಿ ಪಾಡ್ಲೆ ಏರ್ ಪೂರ ದೆತೊಂದಾರ್. ಸೊ ನಮ್ಮ ಒಂಜಿ ನಮ್ಮ ಒಂಜಿ ಪ್ರಾಡಕ್ಟ್ the ಬಗ್ಗೆ ರಿವ್ಯೂ ಕೊರ್ಲಿ ಹಾಕಿದ ವ್ಯೂವರ್ಸ್ ನಕ್ಲೆಗ್ಲ ಗೊತ್ತಾಪುಂಡು ಅತೆ ಅಮ್ಮ ನಮ್ಮ ಪ್ರಾಡಕ್ಟ್ ಎಂಚ ಉಂಡು ಪಂದ್ ಗೊತ್ತಾಪುಂಡು ಅವೇ ಅವೇ ಅಂಚ. ಎಸ್ ಜೈ ಗೈಸ್ ತುಲೆ ಏರ್ ಬೈದಿರ್ತುಲೆ ಮೂಲು ನಮ್ಮ ಗೀತಕ್ಕ ಬೈದಿರ್ ಗೀತಕ್ಕ ದಾದನ ಪುರ ಫೋಟೋ ಪುರ ತೂವೊಂದುಲ್ಲೆರ್ ಪ್ರಜ್ಞಕ್ಕಲ್ಲ ಪ್ರಜ್ಞಕ್ಕಲ್ಲ ಬೈದಿರ್ತುಲೆ ಎಂಗಲ ಪಿಂಜಕ್ಕ ದೂರ ಬೈರು ಪಿಂಜಕ್ಕ ಅಲ್ಲೇ ಮೂಲ್ತುಲೆ ಲೈಟ್ ಇಜ್ಜಿ ಸಂಗಲ ಪಿನ್ನಿ ಪಿನ್ನಿ ಆಂಟಿ ಬತ್ತಿರ್ತುಲೆ ಸೆಕೆಂಡ್ ಟೈಮ್ ಮತ್ತೆ ಒಂದು ಇತ್ತೆ ಬರ್ಪುನು ಬ್ಲಾಗ್ ಇಡ್ ಪುಲ್ಲಿ ಏಪ ಏತ್ ಸಮಯ ಅಂಡ್ ಅಂದ್ ಮಾರೆ ನಿಕುಲ್ ಬರ್ಪಿನ ಪಂಡ್ ಜರಿಜಿನ ಅಂದ್ ಬಲೆ ಪಂಡೆ ಅಂಡ್ ನಿಕುಲು ಈರ್ದಾದ ಪಂಡ ಡೈಲಾಗ್ ಯಾನ್ ಬರ್ಪುಜಿ they ಬಂಡಾರ ಅದೇ ನಿಕುಲು ತೆರನಂತ ಪುಲ್ಲಿನಂತೆ ಕಾತುಕೊಳ್ಳೋಡು ನಿಕುಲು ಕಷ್ಟ ಚಾನ ಒರಿಜಿನಲ್ ಮಲ್ಪು ಜನಮ್ಮ ಮುಕುಲ್ ತೂಲೆ ಬಾತೆ ಪೆಟ್ಟೆ ಬಿಸಿ ಮುಕುಲ್ ರಡ್ಡು ಜನ ಮೊಬೈಲ್ ಅಂದ್ ಮಾರ್ರೆ ಬಾರಿ busy family photo ನಿಕಲ್ನ ಅಪರೂಪದ ಫ್ಯಾಮಿಲಿ ಜೇನಿನ ಗೂಡು ನಾವೆಲ್ಲ ಬೇರೆ ಆದರೆ ಜೇನಿಲ್ಲ. ಅದೇ ಬೇರೆ ಯಾವ್ದಾರು ಜೇನಿಲ್ಲ ನನಗೆ ದಾದ್ದೆ ಕರ್ಮ ಏನಿಲ್ಲ. ಹೆಸರುಗಳ ಸಾನ್ ಬಾಬಾ ಲಕ್ಕೀರ್ ಏರ್ ಬೈದಿನಿ ಬಾಬಾ ನಮ್ಮ ಇಲ್ಲಗ ಏರ್ ಬೈದಿನಿ. ಸಾನ್ ನೋಡಿ ಜೆತ್ತಲಾಕಿ. ನಮ್ಮ ನಂಚನೆ ತೋಜುಣಿ ಜಿನ್ನಲ್ಲ ಸನ ಏರ್ ಮಾತ ಬೈದಿನಿ ಇಲ್ಲಗ. ಏರ್ ಬೈದೆ ಬಾಬಾ? ಏರ್ ಬೈದಿರು, ಏರ್ ಬೈದಿರು? ಎಂಗಲ್ಲ ಬಾಬಾದಲ್ಲಿ ಇತ್ತು ಜಸ್ಟ್ ಲಕ್ಕಿನ ಹತ್ರ. ಏರಿಂದು ಒಂದೇರು. ಅವಲಕ್ಕಿನ ಮಾತ್ರ. ಶನ ಗೀತನ್ ತೂಪಿನಿ ಈ ರಡ್ಡು ದೊಡ್ಡ ನಕ್ಲೆ ಎಂತ ಒಂದುಲ್ಲೇರು ಎಂಗಲ್ಲ ಬಂಗಾರ ಬಾಬು. ಹ? ಮೂಡಿಜ್ಜಿ ಮೂಡಿಜ್ಜಿತ್ತೆ. ಹಾ ಗೀತಾ ಗೀತಾನೆ ತೂಪಿನಿ ಕಡ್ದಿಂಚಿ. ಪೋಲೆ. ತೂಪಿಂದುಲೆ ಗೆಲ್ ಏರಪ್ಪದೆ ತೊನ್ನಿ ಬಾಬದ ಕೈಟ್. ಫೀಲಿಂಗ್. ಅಂದು ಮಾರ್ರೆ. ಅಗ್ಲೇ ಗೊತ್ತಾ ನೀರೇ ಬನ್ನಿ. No comments, yes. ವಡೆ ವಡೆ ಶಿಕ್ಷಿ ತಿನ್ಬಿನ ಗುಲ್ಲ ತಿನ್ನ ರವೆನ್ ಅತ್ತೆ ಅಂದ್. ಶೀನು ಒಳ್ಳೆಕೇನೆ. ನಾನು ಶಾಕ್ ಉಳ್ಳೊಲಿ ಲಕ್ಕದಿತ್ತೆ ನಿಕುಲ್ ಪ್ರೋ ಒಲ್ತು ಬರ್ತೀನಿ. ಚಿಕ್ಕಿ, ಹಾ ಚಿಕ್ಕಿ ಚಿಕ್ಕಿ ನಾಡು ಚಿಕ್ಕಿ ಚಿಕ್ಕಿನ ನಾಡುನು. ಹಾ ಚಿಕ್ಕಿನ ನಾಡು ಅಂತ ಪೋಯಿರ್ತಲ್ಲ ಇಂಗನ ಸಣ್ಣ. ಅಯ್ಯ ಅಯ್ಯ ಸಣ್ಣ ಬಾಬಾಗ ಚಿಕ್ಕಿ ಚಿಕ್ಕಿ ನಿನ್ನ ನಾಡು ಅಂತ ಪೋಯಿಂದೆ ಪ್ರಜ್ಞಾ ಅಡೆ ಮುಟ್ಟ ನಾಡು ಬತ್ತಲ್ಲ ಅಲ್ಲಿ ನಾದಪ್ಪ ಚುಚ್ಚುಣೆ ಮುಲ್ ಚುಚ್ಚುಣೆ ಶಾನು ಪಾತಿರ್ಲಿ ಶಾನು ದಾಲ. ಹಾಲು ಯಾನ್ ಉಂತುಂಡ ಎನ್ನ ಮಾಲಿಗ್ಲ ಕಟ್ಟುಲ್ಲ. ಏರು? ಅಜೆ ಅಜೆ ಯಾನ್ ಅಲ್ಪ ಉಂತುಂಡ. ಇಂಚಿನ ಅಜೆ ಓಲ್ಲ ತಿಕ್ಕುವ. ಕಟ್ಟುವಲ್ಲ. ಓಲ್ಲ ತಿಕ್ಕುವ ಅಂಚಿನಜೆ ದಾದ ಪಿನ್ನೆ ಅಂಡಿ ಗೊತ್ತುಂಡೆ ನೂದು ಸತಿ ಪಂತೆ ಅನ್ ಶೋಕ್ ಮಂತ ಅಜೆ ಕಟ್ಲೆ ಅಜೆ ಕಟ್ಲೆ ಅಜೆ ಕಟ್ಲೆ ಅವಲ ಸೈ ಆಡು ಬುಡ್ಲೆ ಒಂಜಿ ಹೆಂಗ್ ಮಿತ್ತಡು ಸ್ಲಾಪಡ್ ಪಾರ್ದು ಕೊರ್ಲೆ ಪಂತೆ ರಾಡ್. ಕರ್ಬ ರಾಸಿ. ಆ ಕರ್ಬ ಪಾರ್ದು ಕೊರ್ಲೆ ಪಂತೆ. ಮಾಲೆಗೋಸ್ಕರ ಬಾಡ. ಎಂಗಲ್ಲ ಒಂಜಿ ಮೇರೆ ವೆಲ್ಡಿಂಗ್ the ಓನರ್ಗೆ ಮೇರೆ ಎಂಚಿನ ನಮ್ಮ ಇಲ್ಲಡ್ ಒಂಜಿ ಅಜೆ ಅಜೆ. ಗೊತ್ತುಂಡು ಹೋಯ್ತು ಹೋಯ್ತು ಓನರ್ ನಕಲು ಉಪ್ಪು ಆಯ್ತು ಅಕಲ ಇಲ್ಲ ಉಪ್ಪು ನಿಜ. ಓ. ಸಾಧಿನ ಉಪ್ಪು ದೋಜ. ಅಂದ್ ಕಟ್ಟದ ಕೊರ್ಪುಜರಾರು ಬೊಕ್ಕ ಎನ್ನ ಎಂಕ ಆಪಿ ನೀತೆ. ಹಾಲು ಮೂಜಿ ಕುಕ್ಕುದ. ಎಂಕ ಆಪಿ ನಾತೆ ಅಂದ ಅಂದ ಅವ್ ತಿರ್ ಜಗ್ಗುನ್. ಓ ನಿನ್ನೆಗಂತ ಕೊರ್ಪಿನಿಯ ಬಾಲೆ ಎಂಗಲ್ಲ ಚಿಕ್ಕಿಗೆ.